ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚಲ್ಲರು ಮಾತಾರಲ್ಲ ಏನಿತ್ತೆ ಬರ್ತೀನಾತ್ರಿ ಕುಜಲ್ಪುರ ಸರಿ ಕಟ್ಟಿದ್ದೇನ ಇನಿ ವಾರ ಇನಿ ಗುರುವಾರ ನೆಟ್ ಪನ್ನೋಡಾಪು ನನ್ನ ವಾರ ದಿನೋಲ್ಲ ಇಂಕ ಅವ್ಲು ಎಡಿಟ್ ಮಾಡ್ಕೊಂಡು ಕಂಫ್ಯೂಸ್ ಆಪುಂಡು ಮಾರೆ. ಆ ದಿನ ವೀಡಿಯೋ ಮಾಡ್ತೇನೆ ಬೊಕ್ಕ ತೂವಡಾಪು ಅಂಚ ಬೊಕ್ಕ ಎಂಚಲ್ಲರು ಮಾತಾರಲ್ಲ ಇನಿ ಕೋಡೆ ರಾತ್ರಿ ಬಸ್ ಎತ್ತುಂಡು ತೆಡಿಲ್ದ ಆಯ್ತು ತೆಡಿಲ್ಲ 10 ಗಂಟೆ ಅನ್ನಾಗ ಏನು ಶಿಕ್ಕಲ್ಲ ಆದೀತಜಿ ಬೊಕ್ಕ ಕ್ಲೀನಿಂಗ್ ಅವೇ ಕೋಡೆ ಇದೆ ಮುಟ್ಟಾತುಂಡದೆ ನಾನು ಹಂಚಿದ ಲಾಸ್ಟ್ ಇನ್ನು ಒಂಜಿ ಆಂಡ ಆದು ಪೋಪು ಪೂರ. ಸೊ ಯಾನಿತ್ತೆ ಪಿದೈದಿಯೆ ಪೂರ ಇತ್ತೆ ಅಡ್ಪೊಡು ಅಡ್ತದ ಯಾನಿಕ್ಲೆ ಬೊಕ್ಕ ತಿಕ್ಕುವೆ ಹೊರತ ಬೇಲೆ ಪೂರ ಆಂಡ್ ಇತ್ತೆ ತಿಂಡಿ ಕಂತ ತಿಂಡಿ ಸೇಮೆ ದಡ್ಡೆ ಕಂತ ನನ್ನ ತಿನ್ನೋಡು ಬೊಕ್ಕೊಂಜಿ ಖುಷಿತ ವಿಷಯ ಇಂಕ್ ಮುರಣಿ ಪಂದಿತ್ತೆ ತುಲೆ 2000 ತಾಜಿನುದು ವಾಚಿಂಗ್ ಅವರ್ಸ್ ಆಂಡ್ ಇತ್ತೆ 3000 ಚಿಲ್ಲರೆ ವಾಚಿಂಗ್ ಅವರ್ಸ್ ಕಂಪ್ಲೀಟ್ ಆಂಡ್ ಥ್ಯಾಂಕ್ ಯು materegla ಒಂದು ಪೂರ ಸಾಧ್ಯ ಏನಿ ನಿಕ್ಲೆಡ್ದೆ ನಿಕಲು ವೀಡಿಯೋ ತೂದು ಇಂಕ್ ಸಪೋರ್ಟ್ ಮಂತಿನ ಐಕ್ ಒಂದು ಪೂರ ಸಾಧ್ಯ ಏನಿ ಇಂಚೆನೆ ನನ್ನ ಸಪೋರ್ಟ್ ಮನ್ಪುಲೆ ಅಂಚೆನೆ ಬೇಗೊಡು 4000 ಆವಡ್ ಅಂಚ ಬೊಕ್ಕ ದಾದಿ ನನ್ನ ಲಾಗ್ ಪಕ್ಕಿತ್ತಂದೆ ಅವಳ ಪೋಂಡು ಬುಡ್ದು ನನ್ನ ಯಾನ ಲಾಗ್ಡ್ ದಾದ ತೋಜ ಅವನು ಓಕೆ ಒಯ್ಕಲ್ಲ ಬೊಕ್ಕ ತಿಕ್ಕ ಕಾಯ ತಿಂಡಿ ತಿಂದು ಬೊಕ್ಕ ತಿಕ್ಕುವೆನಿಕ್ಲಿ ಸೇಮೆ ದಡ್ಡೆ ಶೋಕುನ್ನೆ ಕೋರಿದ ಸಾರ ಅಂಡ ಸಾರ ಪೇರ ಎಕ್ಲೆ ಕೋರಿದ ಸಾರತ್ತು ಸಾಂಬಾರು ಕೆನ್ನೈಕ್ ಒಂದು ಗಸಿ ಕೊಡ್ತೆ ನಂಗೆ ಹಂಗೆಲ್ಲ ಬರು ಎಂಗಲ್ ಸಾಂಬಾರು ಪಾಡ್ರೆ ಪಂಡವು ಗೊತ್ತಾಯ್ತ ಅಂತ ಒಂದು ಪಾಡಿ ಇದಾದ ಅಂತ ತಿನ್ಕ ಹಾಯ್ ಎಂಗಲ್ ತಿಂಡಿ ಯಾನ್ ತಿಂಡಿ ತಿಂದೆ ಬೊಕ್ಕ ಇತ್ತೇನೆ ನಾನ್ರಿಕ್ಲೆ ತಿಕ್ಕುನಿ ಪಂಡ ಬೊಕ್ಕ ತಿಂಡಿ ಕೂಡಲೇ ಒಂಚೂರು ಕುಲೊಂದು ಮೊಬೈಲ್ ತೂವೊಂದಿತ್ತೆ ಅಪ್ಪಗನೆ ದನಿ ಬತ್ತೇರು ದನಿ ಬನ್ನಾಗ ಬೊಕ್ಕ ಸುರುಮಂತ ಬೇಲೆ ಸುರುಮಂತಿ ನಾವು ಬಯ್ಯ 4 ಗಂಟೆ ಮುಟ್ಟಲ್ಲ ಬೇಲೆ ಅಂಡ್ 4 ಗಂಟೆ ಬೊಕ್ಕ ಯಾನು ವೀಡಿಯೋ ಎಡಿಟ್ ಮಿತ ಅಂತಿತ್ತೆ ಒಂತೆ ಫಿನಿಶಿಂಗ್ ಇತ್ತು ಕೊರ್ರೆ ಸೊ ಅಡೆಗೆ ವೀಡಿಯೋ ಎಡಿಟ್ ಮಂತದು 4 ಗಂಟೆ ಪಾಡಿಯೆ ತಮ್ಮನೆಲ್ಲ ಮಂತ ಪಾಡಿಯೆ ಅಂಚ ಇತ್ತೆ ಇಲ್ಲಡೆ ಪೋಂದುಲ್ಲೆ ಅವೇ ಇತ್ತೆ ಕೋಡೆ 10 ಗಂಟೆನ ಬಸ್ ಆಯ್ತು ರಾತ್ರಿ ನಾನು ಇನ್ನಿ ತೂವಡು ದಾದ ಅಂತ ಬಸ್ಸ ಬರ್ಪುಂಡ ಅವು ಬಿಡ್ಲೆ ಯಾನ್ ಚಾರ್ಜರ್ ಇನ್ನಿ ಕಾಂಡೆ ಕೊನೋದಿತ್ತೆ ಶಾಪಿಗೆ ಚಾರ್ಜ್ ಇತ್ತಜಿ ಕಾಂಡೆ ದಾಲ ಎನ್ನ ಮೊಬೈಲ್ ಬೇತೆ ಚಾರ್ಜರ್ ಚಾರ್ಜ್ ಆಪುಜಿ ಚೂರು ಮೆಲ್ಲ ಅಂಚ ಅವು ಚಾರ್ಜರ್ ಅವ್ಲಿ ಏನಿಲ್ಲ 50% ಉಂಡು ನೆಟ್ ಆಫ್ ದಿಂದ ಚಾರ್ಜರ್ ಅಪ್ಪ ಖಾಲಿ ಆಪ್ಜಿ ನೆಟ್ ಆನ್ ದಿಂದ ರಪ್ಪ ಖಾಲಿ ಅಪ್ಪ ಅಲ್ಲಿ ಇತ್ತೇನೆ ಗುಡುಕೇನೋ ಒಂದು ಉಂಡು ತುಕ ಇಲ್ಲಡೆ ಪೋದ್ದಾದ ಅಂತ ಕಜಿಪ್ಪ ಓಡು ಬತ್ತೆತ್ತಿ ಐಮ್ಯಾನ್ ಬುಡಿಯೆ ಪೋಯಿ ಆಯ್ಸಿದಂಚಿ ಅಂಚ ನನ್ನ ಉಲ್ಲೈ ಪೋಯಿ ಗಂಟೆಕ 6 ಗಂಟೆಗೆ 20 ನಿಮಿಷ ಉಂಡು ಬತ್ತದು ಬೆಂದೂರಿಗ್ಲ ಸೂಪ್ ಆಡ್ದಿದ್ದೀನಿ ಅಂಚ ಬೆಂದೂರು ಸೂಪ್ ಆಡಿಯೆ ಬೊಕ್ಕ ಟಾಮಿನ್ ಬೊರ್ತುಂಡು ಚಾಮಂತೆ ಚಾಡು ಇತ್ತೆ ತೆಡಿಲು ಬರೋಂದುಂಡು ಅಂಚ ಖಜಿಪುಗೆ ಇತ್ತೇನೆ ಸಾಮಾನು ಪೊತ್ತಿ ಕಾಂದು ಮೀನುಂಡು ಮೀನು ಸಜ್ಜಿ ಮಂತಿಜಿ ನನ್ನ ಮನ್ಪೊಡಾತೆ ರಪ್ಪ ಸಾಮಾನು ಪೊತ್ತುದು ಕಡೆದಿಂಡ ಬೊಕ್ಕ ಕರೆಂಟ್ ಪೋಂಡಲ ಮಲ್ಲಿಜ್ಜಿ ಅಂಚ ಕರೆಂಟ್ದ ಧೈರ್ಯ ಪಂಡ್ರೆ ಆಗ್ತದೆ ತೆಡಿಲು ಇತ್ತೇನೆ ಗುದ್ದೊಂದುಂಡು ಸೊ ಅಂಚ ಇತ್ತೆ ರಪ ಮುಂಚಿ ಸಾಮಾನು ಪೊತ್ತುನಿ ಪಾಡ್ದತೆ ಮೀನ್ದ ಕಜಿಪುದ ಅವು ಸೇಮ್ ಅಂಚ ಬೊಕ್ಕ ತಿಕ್ಕುವೆ ಹಾಯ್ ಜೋರ್ ತೆಡಿಲಾಂಡ್ ಇತ್ತೆ ಒಂಚೂರು ಬರೋಂದುಂಡು ಮೆಲ್ಲಡು ಯಾನು ರಪ್ಪ ಮೀನು ಸಜ್ಜಿ ಮಂತೆ ಬೊಕ್ಕ ಮೀಯೊಂದು ಬತ್ತೆ ಇತ್ತೆ ಕಜಿಪು ಕೊದ್ಯಾರ್ದೀತೆ ಅರೆಪ್ಪು ಇನ್ನು ತೆಡಿಲೆ ನಾಂದಿ ಟಿವಿಲೆ ಇಜ್ಜಿದ ಆಲೆಜ್ಜಿ ಕರೆಂಟ್ ಎಲ್ಲ ಆಫ್ ಮಾಡ್ತದ ಅದೇ ಪಂಡ ಮಸ್ತ್ ಮಿಂಚಿ ತೆಡಿಲು ಉಂಟು ಅಂಚ ಇತ್ತೆ ಕಜಿಪು ಕೊದ್ಯಾರ್ದೀತೆ ನನ್ನ ಮೀನು ಪಾಡ್ನಿ ಬೊಕ್ಕ ಅಂಜಲ್ ಮೀನು ಅಂತೆ ಉಂಡು ಕೈಪರೆ ಅವು ಕೈಪೊಡೊಂದು ಇಲ್ಲ ಇನಿ ಯಾನು ರವೆ ಕಂದೆ ಅವು ಬಾಂಬೆ ರವೆ ಇನಿ ರವೆ ಪಾಡ್ದು ಕೈಪು ಕಾಂದಿ ಎಂಚಾಪು ತೂಕ ಅಂತ ಅಂಚ ಸೊ ಇತ್ತೆ ಕಜಿಪು ಕೊದ್ಯೊಂದು ಕೊದ್ಯಾಡ ಅಂಚ ತುಲೆ ಕಜಿಪು ಫ್ಲ್ಯಾಶ್ ಏನು ಆನ್ ಮನ್ಪುಜಿ ದಾಯ ಪಂಡ
ಚಾರ್ಜ್ ಜೊತೆ ಮೊಬೈಲ್ ನಮ್ಮನೆ ಲೈಟ್ ಉಂಡತಾ ಕಜಿಪು ಕೊದ್ದೊಂದುಂಡು ನೆಕ್ ಪಾಡ್ದಿಜಿ ನೀರುಳ್ಳಿ ಕಾಯಿ ಮುಂಚಿ ಪೂರ 3 ಕೊಡ್ತೆ ಅಜ್ಜಿಡ ಮತ್ತೆ ಪಾಡ್ವೆ ಪಾಡ್ದ ಶುಂಠಿ ಟೊಮೆಟೊ ಬೊಕ್ಕ ಒಂದು ಕಾಯಿ ಮುಂಚಿ ಉಪ್ಪು ರುಚಿಗೆ ತಕ್ಕ ಬೊಕ್ಕ ತುಲೆ ಮೀನು ಸಜ್ಜಿ ಮಂತ ದೀತೆ ನೆಕ್ಕ ನೆನ್ನ ನೆಕ್ಕ ಪಾಡ್ಡು ಅರೆಪ್ಪುಗು ಫುಲ್ ಫುಗೆ ಆಯ್ತು ಜು ಬಂಜೋಳದ ಪೊಡಿ ಪಾಡೋಡು ಪೊಡಿ ಕೊದ್ದಿಯಾಡೆ ಕೊದ್ದಿಂತುಲೆ ನನ್ನ ಮೀನು ಪಾಡ್ಗ ಮೀನಿಂದ ಕಜಿಪು ಇನ್ನೀರ್ದು ಏನಿಕ್ಕಾತು ಇನ್ನೀರ್ದು ಎಲ್ಲ ಈಗ ಮಸ್ತ್ ಶೋಕ ನೀನಿನೊಂದು ಉಡನಿಂದು ಉಡನಂದು ಕಜಿಪು ರೆಡಿ ಆಂಡ್ ಬಂದ್ ಮನ್ಪುಗ ತೆಡಿಲೊಂದೆ ಕಮ್ಮಿ ಆಂಡ್ ಕರೆಂಟ್ ಎಲ್ಲ ಉಂಟು ಏನು ಅಲ್ಲೇ ತೆಡಿಲು ಕಮ್ಮಿ ಆಂಡ್ ಬಂದಾಗ ಗುದ್ದೊಂದುಂಟು ಅರಿಲ ಪಾಡ್ದೀತೆ ಒಂಜಿ ಪಾವು ಉಲ್ಲ ಕಡೆದು ಮನ್ಪರಂಡ ಅಡ್ಡೆ ಮನ್ಪುನು ಒಂದು ಇತ್ತೆ ತೂಪುಂಡು ದಾದ ಅನ್ಪುನು ಒಂದು ಸೈಡ್ ತೆಡಿಲು ಮೆಲ್ಲ ಮೆಲ್ಲ ಬರೊಂದುಂಟು ಒಂಚೂರು ಕಮ್ಮಿ ಆಡು ಬೊಕ್ಕ ಮಿನಿ ಕಡೆದು ರೊಟ್ಟಿ ಮನ್ಪು ರಪ್ಪ ಆಪುಂಡತೆ ನಂಜಲ್ ಮೀನು ಮಸಾಲ ತಾಗದೀಯೆ ಕೋಡೆದನೆ ಮಸಾಲ ಒಂತೆ ಮಸಾಲ ಒರಿದಿತ್ತುಂಡು ಬೊಕ್ಕ ಇನಿ ರವೆ ಕಂದೆ ರವೆ ಪಾಡ್ದು ಫ್ರೈ ಮನ್ಪುಗ ಒಂದು ಲೂಸು ರವೆ ಪತ್ತಂಬತ್ತೀನಿ ನೆನ್ನು ಪಾಡ್ದು ಫ್ರೈ ಮನ್ಪುಗ ತೆಡಿಲೊಂತೆ ಕಮ್ಮಿ ಆಂಡು ಏನು ರೊಟ್ಟಿಗ್ಲ ಕಡೆಯೆ ಮೀನು ಮುರೆತು ದೀತೆ ಫ್ರೈ ಮಂದಜಿ ಒಂದೊರ ರೊಟ್ಟಿ ಆಡು ಸುರು ಬೊಕ್ಕ ಮೀನು ಫ್ರೈ ಮನ್ಪುನು ಮೀನು ಫ್ರೈ ಅವನುಂಡು ಆಂಡು ಒಂತಾಂಡು ಒಂದು ಲಾಸ್ಟ್ದ ನೆಮೋಲು ಸುಲೆ ಮೀನು ಫ್ರೈ ಆಂಡು ನನ್ನ ಉನ್ಪುನು ರೊಟ್ಟಿ ಒಂಗುಡೆ ಸಾರು ಮೀನು ಫ್ರೈ ಅಂಚ ಈ ಲಾಗ್ನು ನಾನು ಇಡೆಗೆ ಹೆಣ್ಣು ಮಂತದ್ದುಲ್ಲ ನಿಕ್ಲೆಗ್ ಇಷ್ಟ ಒಂದೇನು ಇಷ್ಟ ನಂಗೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ ಯು ಬಾಯ್.